ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್, ನಮಸ್ತೆ. ಎಂಚಲರ್ ಪೂರ ಸೂಪರ್ ಉಲ್ಲರುಂದೆನ್ನುವೆ, ಹ್ಯಾಪಿ ಅದು ಖುಷಿ ಖುಷಿ ಉಲ್ಲರ್ ಮಾತೆರ್ಲಂದೆನ್ನುವೆ. ನಾನು ಮಸ್ತ್ ಸಮಯ ಇಂಚ ವಿಡಿಯೋ ಮಲ್ಪಂದೆ ಲೈವ್ ಬರೋಡುಂದೆನ್ನು ನಾವು ಲಾಯ್ಚಿ ಬೊಕ್ಕ ಯಾನ್ ಕಿಚನ್ಗ್ ಫಸ್ಟ್ ವಿಡಿಯೋ ಸ್ಟಾರ್ಟ್ ಮಲ್ಪನ ಕಿಚನ್ದ ಪೂರ ಮಲ್ತೊಂದಿತ್ತೆ. ಕಿನ್ನ ಒಂಜಿ ರೆಸಿಪಿ ಪೂರ ಪಾಡೊಂದಿತ್ತೆ. ತುಂಬದ ವಿಡಿಯೋ ತೂಯರ್ ಉಂಡು ರೆಸಿಪಿ ಪೂರ ಕೆಲವು ಅಂಚ ಐಟ್ ಪಕ್ಕ ಬುಡ್ದು ಬುಡಿಯವೇನು ದಾಯ ಪಂಡ ಅವು ಮಸ್ತ್ ಬಂಗ ಒಂದಿತ್ತು ಕಾಂಡಿಟ್ ಬಯ್ಯ ಮುಟ ಅವು ಒಂದಿತ್ತು ಆಂಡಲ ಮಲ್ಲೆಜಿ ವಿಡಿಯೋ ಪಾಡಿನ ಪಕ್ಕ ವ್ಯೂಸ್ ದಾಲ ಇತ್ತಿಜಿ ಪಕ್ಕ ನಿಕಲೆ ಪೂರ ಅವು ಇಷ್ಟ ಆಗ್ತದಾನ್ಯ ಎನ್ನ ಕಿಚನ್ದ ಪೂರ ಅಂತ ಅಂಚ ಒಂತೆ ಬೊಚ್ಚ ಅಂದು ಬೇಜಾರಾದ ಏನು ಬುಡ್ದು ಬುಡಿಯೆ ಐಟ್ ಪಕ್ಕ ವ್ಲೋಗ್ ಮಲ್ಪರೆ ಸ್ಟಾರ್ಟ್ ಮಲ್ತೆ. ವ್ಲೋಗ್ ಮಲ್ತಿ ಪಕ್ಕ ಒಂತೆ ವ್ಯೂಸ್ ಪೂರ ಜಾಸ್ತಿ ಬರ್ತದೆ ಅಂಚ ಏದಾಲ ವ್ಲೋಗೆ ಮಲ್ಪರೆ ಲಾಪುಜಿ ದಿನಾಲ ನಮ್ಮ ಒಡೆಯಲ್ಲ ಪೋಂದು ಪೂಜ ಅಂಚ ದಾದ ಮಲ್ಪುನಿಂದ ಗೊತ್ತಾಪುಜಿ ವಿಡಿಯೋ ಅಂಚ ಯಾನಿ ಕೂಡ ಕಿಚನ್ಗೆ ಪೋದು ನಿಕಲೆಗ್ ಕೊಡೊಂಜಿ ಪೊಸತ್ ಮಸ್ತ್ ಜನ ಯೂಟ್ಯೂಬ್ ಪೂರ ಪಾಡೊಂದೆ ಉಳ್ಳಿರಿ ಏಪಲ ಅಂಡ ಎನ್ನ ವಿಡಿಯೋ ಪೂರ ತೂಪಿನ ಕಲೆಗ್ ಕೆಲವು ಜನಕ್ಕೆ ಹೆಲ್ಪ್ ಆವು ಪನ್ಪಿನ ಉದ್ದೇಶ ಕೂಡ ಕಿಚನ್ ಪೋದು ಇತ್ತೆ ಮಾತೆರೆಗ್ಲ ಒಂಜಿ ಪ್ರಾಬ್ಲಮ್ ದಾದ ಪಂಡ ಗ್ಯಾಸ್ಟ್ರಿಕ್ ಪಂಡ ನಮ್ಮ ಜಾಸ್ತಿ ಅದು ಖಾರ ತಿನ್ಪ ಖಾರ ಪುಳಿ ಅವಲ ಇತ್ತೆ ಚಿಕನ್ ದುಂಬುದ ಕಾಲೋಡಂಡ ಚಿಕನ್ ಪೂರ ಫಂಕ್ಷನ್ಗೆ ಮಾತ್ರ ದಿಗ್ಗೊಂದಿತ್ತು ದಾಲ ಫಂಕ್ಷನ್ ಇಜ್ಜಿಡ ನಮ್ಮ ತಂಬಿ ಅಂಚನೆ ಎಂಚಿನಾಂಡಲ ಒಂಜಿ ದೈವದ ಕೆಲಸ ಅಂಚ ಪೂರ ಇತ್ತೇನೆ ತಂಬಿಲ ಸೋರ್ತಿ ಅಂಚ ಪೂರ ಅಂಚ ತಿಕ್ಕೊಂತೀನಿ ಚಿಕನ್ ಇತ್ತದಾದ ಪಂಡ ವಾರಡ್ ಒಂಜಿ 4 ದಿನ ಅಂಡಲ ಚಿಕನ್ ಫಿಶ್ ಪೂರ ಇಪ್ಪುಂಡು ಐಕ್ ಪುಳಿ ಖಾರ ಪೂರ ಜಾಸ್ತಿ ನಮ್ಮ ಮಸಾಲ ಜಾಸ್ತಿ ಪಡುವ ಬೊಕ್ಕ ಬಿದೈ ಬೋದ್ಲದ ಅದೆಲ್ಲ ತಿಂದು ಬರ್ಪ ಮಸಾಲ ಪದಾರ್ಥ ಪೂರ ಅವು ನಮಕ್ ಮಸ್ತ್ ಆಸಿಡಿಟಿ ಹಾಕೊಂಡು ಪಂಡ ಎದೆವ್ರಿ ಪಂಜಿಬೇನೆ ಬೊಕ್ಕ ಜಾಸ್ತಿ ಅಂಡ ಕಕ್ಕುಂಡು ಒಂಚ ಮಸ್ತ್ ಪ್ರಾಬ್ಲಮ್ ಹಾಕೊಂಡು ಗ್ಯಾಸ್ಟ್ರಿಕ್ಡ್ ಐಕ್ ಯಾನೊಂಜಿ ಇಲ್ಲದ ಒಂಜಿ ಮನೆ ಮದ್ದು ಪನ್ಪೆದ ಅದ ಪಂಡ ಇಲ್ಲ ನಮ್ಮ ಒಂಜಿ ಸರಿ 2 ಸರಿ ಮಲ್ತದು ಪರ್ದು ಬೊಕ್ಕಲ ಕಮ್ಮಿ ಆಜಿಡ ನಮ್ಮ ಡಾಕ್ಟರ್ ನಡೆ ಪೋಯಿ ಎಂಕ್ಲ ಜಾಸ್ತಿ ಆದುಂಡು ಎಂಕ್ಲ ಒಂಚೂರು ಖಾರ ಪೂರ ತಿನ್ಪಿನ ಅಭ್ಯಾಸ ಜಾಸ್ತಿ ಅಂಚ ಎಪ್ಪಲ ಗ್ಯಾಸ್ಟ್ರಿಕ್ ಹಾಕೊಂಡು ಅಂಚ ದುಂಬುದಾಗುಲು ಪೂರ ದಾದ ಎಂಜ ಮಲ್ತೊಂದಿತ್ತೀರು ಗ್ಯಾಸ್ಟ್ರಿಕ್ಗೆ ನಮ್ಮ ಇತ್ತೆ ಒಂಜೆ ಕ್ರೆಟೆಗೆ ಪೂರೆಕ್ಲ ಹಾಸ್ಪಿಟಲ್ ಪೊಪ್ಪ ಅವಳು ಒಂತೆ ಟ್ಯಾಬ್ಲೆಟ್ ಒಂಜಿ ಪಿಂಕ್ದ ಒಂದು ಸಿರಪ್ ಕೊಡ್ತೀರು ಅವೇನು ಪೂರ ಪರ್ಪ ಅಂಡಲ ಎಂಕೇನುಂಡು ಇಲ್ಲಡು ಒಂಜಿ ಸರಿ ನಮ್ಮ ಇಂಚ ಮಲ್ತದ ಪಂಡ ಕಮ್ಮಿ ಆಪುಂಡು ಖಂಡಿತ ಕಮ್ಮಿ ಆಪುಂಡು ಒಂಜಿ ವೇಳೆ ಮಸ್ತ್ ಜಾಸ್ತಿ ಆತಂಡ ಒಲ್ಲ ಕಮ್ಮಿ ಆವರೆ ಚಾನ್ಸ್ ಇಪ್ಪಂದು ಅಂಚಪ್ಪುನಾಗ ನಮ್ಮ ಡಾಕ್ಟರ್ನ ಕೈತಲೆ ಪೋಡಾಪುಂಡು ಒಂತೊಂತೆ ಆನಾಗನೆ ಒಂಜಿ ಸರಿ 2 ಸರಿ ಪರ್ದು ತುಲೆ ಯಾನ್ ಮಲ್ತಿನ ಒಂಜಿ ಕಷಾಯ ನಿಕಲೆ ಗೆಡ್ಡೆ ಒಂದೆನ್ನುವೆ ಕೆಲವರಿಗೊಂದು ಉಪಯೋಗ ಆವು ಯಾನು ಜಾಸ್ತಿ ಅದು ಇಂಚ ಮಲ್ತು ಪರ್ಪೆ ಅವೆನ್ನಿಗಳ್ಯಾನು ಶೇರ್ ಮಲ್ಪೆ ಏನಿತ್ತೆ ಅವು ಕಷಾಯ ಮಲ್ತದ್ದು ಪರ್ದು ತೋಜವೆ ನಿಕಲೆಗ್ ನಿಕುಲ್ ಅಂಚನೆ ಮಲ್ಪಲೆ ಸಿಂಪಲ್ ಒಂಜಿ 10 ನಿಮಿಷ ನಮ್ಮ ಕಷಾಯ ರೆಡಿ ಆಪುಂಡು ಗ್ಯಾಸ್ಟ್ರಿಕ್ದ ಮಸ್ತ್ ಲಾಯ್ಕ್ಲ ಆಪುಂಡು. ಓಕೆ, ಇದು ನಮ್ಮ ಕಷಾಯ ಮಲ್ತು ಪರ್ದು ತುಕ ಇಂಚ ಆಪುಂಡು ತುಕ ಇತ್ತೆ ತುಲೆ ಫ್ರೆಂಡ್ಸ್. ಯಾನ್ ಕಷಾಯ ಮಲ್ಪರಿಗ್ ಒಂಜಿ 2 ಸ್ಪೂನ್ ದಾತ ಜೀರಿಗೆಗೆ ತಂದೆ ತುಲೆ ಜೀರಿಗೆ ಒಂದು ನಮ್ಮ ಇಲ್ಲಡಿ ಪುನ ವಸ್ತುಲಡಿ ಯಾನ್ ಕಷಾಯ ಮಲ್ಪುನ ಜೀರಿಗೆಗೆ ತಂದೆ 2 ಸ್ಪೂನ್ ದಾತು ಬೊಕ್ಕ ಒಂಚೂರು ಬೆಲ್ಲ ಒಂದು ಇಷ್ಟ ಇತ್ತಿನಗಳು ಪಾಡೊಲಿ ಬೆಲ್ಲ ಸ್ವೀಟ್ ಬೋಡಂಡ ಬೊಡ್ಚಿಂದ ಸ್ಕಿಪ್ ಮಲ್ಪೊಲಿ ಅಡಿದ ಬೊಕ್ಕ ಒಂದು ಊರ್ದ ಗೀ 1 ಸ್ಪೂನ್ ದಾತು ಊರ್ದ ನಮ್ಮ ಪೆತ್ತದ ನೆಯ್ಯಿ ಇತ್ತಂಡ ಕೆತ್ತೊಂಡ್ಲೆ ಇಜ್ಜಿಂದ ಅಂಡ ಒಂಜಿ ವೇಳೆ ಇಂಚ ನಂದಿನಿ ಅಂಚ ಬತ್ತಿನ ನೆಯ್ಲ ಹಾಪುಂಡು ಗೆತ್ತೊಂದು ನೋಡು ಒಂದು ಇತ್ತಿಂಡ ಊರ್ದು ಇತ್ತಿಂಡ ಮಸ್ತ್ ಲಾಯ್ಕ್ ಅಡ್ ಬೊಕ್ಕ ಒಂದು ಗ್ಲಾಸ್ ಹಿಡಿಯನ 2 ಗ್ಲಾಸ್ ನೀರು ಗೆತ್ತೊಂಡೆ ಇತ್ತೆ ನಮ್ಮ ಕಷಾಯ ಎಂಚ ಮಲ್ಪುನ ತುಕ ಇತ್ತೆ ತುಲೆ ಫ್ರೆಂಡ್ಸ್. ಯಾನೊಂಜಿ ಚಾ ಮಲ್ಪುನ ನಮ್ಮ ಇಂಚ ಬಾಜನ ಗೆತ್ತೊಂದೆ ಅಲ್ಯೂಮಿನಿಯಂ ಬಾಜನ ಬೊಡ್ಚಿ ಸ್ಟೀಲ್ದ ಇಜ್ಜಿಂಡ ಬೆಸ್ಟ್ ದಾದ ಪಂಡ ಮಣ್ಣದ ಬಾಜನ ಓಡು ಕಷಾಯ ಪನ್ಪೇರೈಕ್ ಮಣ್ಣದ ಬಾಜನೋಡು ಮಲ್ತಂಡ ಬೆಸ್ಟ್ ಅಂಡ ಇತ್ತೆ ಮಣ್ಣದ ಬಾಜನ ನಮ್ಮ ಜಾಸ್ತಿ ಯೂಸ್ ಮಲ್ಪಂದಿನ ಹೆಸ್ರ ನೆಟ್ಟೆ ಮಲ್ಪೊಡ ಹಾಪುಂಡು ಒಂದು ಲಾಯ್ಕ್ ಬೆಚ್ಚ ಹೊಡ್ ಫ್ರೆಂಡ್ಸ್ ತುಲೆ ಲಾಯ್ಕ್ ಬೆಚ್ಚಾರೇನು ಗ್ಯಾಸ್ ಆನ್ ಮಲ್ತದ ಒಂದು ಬೆಚ್ಚಾರೆ ದೀತಿತ್ತೆ ತುಲೆ
ಒಂದಿತ್ತೆ ಲಾಯ್ಕ್ ಬೆಚ್ಚಾತನ್ ಫ್ರೆಂಡ್ಸ್ ಉಲೆ ಒಂದಕ್ಕೆ ತೆನ್ ಜೀರಿಗೆ ಪಾಡುವೆ ಜೀರಿಗೆ ಪಾಡ್ದು ಒಂದು ಪಟ್ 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 ಅಂದು ಶಬ್ದ ಬಂತಲಿತ್ತೆ ಕಾಯಿ ಲಾಯ್ಕ್ ಜೀರಿಗೆ ಇತ್ತಿತ್ತಲ್ಲಿ ಒಂದು ಲಾಯ್ಕ್ ಕಾಯ್ದು ನೆಕ್ಕೆ 2 ಗ್ಲಾಸ್ ನೀರು ಪಾಡುವೆ ರೆಡ್ ಗ್ಲಾಸ್ ನೀರು ಪಾಡಿಯೆ ಒಂದು ಲಾಯ್ಕ್ ಕೊದ್ದಿಯೋಡು ಕೊದ್ದಿದಾಯ್ನ ಬೊಕ್ಕ 2 ಗ್ಲಾಸ್ ಇತ್ತಿನ ನೀರು 1 ಗ್ಲಾಸ್ ದಾತು ಬರೋಡು ಅದ ಮುಟ್ಟ ಒಂದು ಕೊದಿಯೋಡು ಇತ್ತಿತ್ತುಲೆ ಫ್ರೆಂಡ್ಸ್ ಒಂದು ಕೊದ್ದಿದು ಅರ್ಧ ಹಂಡು ನೆಕ್ಕಿತ್ತೇನು ಬೆಲ್ಲ ಪಾಡೊಂದುಲ್ಲ ತುಲೆ ಬೆಲ್ಲ ಬೊರ್ಚಿಂದ ಸ್ಕಿಪ್ ಮಲ್ಪುಲೆ ಬೆಲ್ಲ ಪಾಂಡಲ ಎಡ್ಡೆ ಬೆಲ್ಲಲ ಹೆಲ್ತ್ಗೆ ಎಡ್ಡೆ ಸಕ್ಕರೆ ಹಿಡಿದು ಬೆಲ್ಲ ಇಡ್ಡೆ ಹೆಲ್ತ್ಗೆ ಒಂದೊಂಚೂರು ನೀರು ಆವಡು ಅಡಿಪೊಕ್ಕ ನಮ್ಮ ಅರ್ಥದಿಗೆ ತೊನ್ಗ ಇತ್ತಿತ್ತುಲೆ ಬೆಲ್ಲಲ ನೀರಾಂಡು ಇತ್ತೇನೊಂದೇನು ಗ್ಲಾಸ್ಗೆ ಅರ್ಥದಿಗೆ ತೊನ್ವೆ ವಾ ಫ್ರೆಂಡ್ಸ್ ತುಲೆ ಏನು ಕಷಾಯ ಅರ್ಥದಿಗೆ ತೊಂಡೆ ತುಲೆ ಲಾಯ್ ಕಲರ್ ಬೈದುಂತುಲೆ ಚಾತ ಕನ್ನ ತಲಕ ನೆಕ್ಕಿತ್ತೆ ಅಂತುಲೆ 1 ಸ್ಪೂನು ಊದ ಪೆತ್ತದ ನೆಯ್ಯಿ ಒಂದು ತಿಕ್ಕು ಜೀಡ ಅಂಗಡಿದಲ ಹಾಕೊಂಡು ಉದೇನು ನಮ್ಮ ಐತೆ ಬೆಚ್ಚ ಕಷಾಯಗು ಉದೇನು ಇಂಚ ಮಿಕ್ಸ್ ಮನ್ಪೋಡು ಒಂತೆ ಬೆಚ್ಚ ಉಪ್ಪುನಾಗನೆ ಪರೋಡು ಮಸ್ತ್ ಚಪ್ಪೆ ಅವರೆ ಬಲ್ಲಿ ಒಂದೇನೈತೆ ಪರ್ಕನಮ್ಮ ವಾ ಫ್ರೆಂಡ್ಸ್ ತೀಯರದೆ ಕಷಾಯ ಮಸ್ತ್ ಲಾಯ್ಕ್ ಹಾಕೊಂಡು ಊರುಡ್ನೆಕ್ ಓಡು ಕಷಾಯ ಪನ್ಪೇರು ಓಡು ಕಷಾಯ ಪಂಡ ಮಣ್ಣದ ಓಡುಡು ಮಲ್ತಿನ ಕಷಾಯ ಓಡು ಕಷಾಯ ಪನ್ಪೇರು ಮಸ್ತ್ ಫೇಮಸ್ ಒಂದು ದುಂಪುರ ಒಂದೇ ಮರ್ದು ಗ್ಯಾಸ್ಟ್ರಿಕ್ ಪೂರ ಇತ್ತೆ ನಮ್ಮಡ ಓಡು ಪಂಡ ಮಣ್ಣದ ಓಡು ದಾಂತಿನ ಡಸ್ರ ಒಂದೇಟ್ ಮಲ್ಪೋಡು ಹಾಕೊಂಡು ಒಂದು ಮಸ್ತ್ ಬೆಸ್ಟ್ ಹಾಕೊಂಡು ತುಲೆ ನಿಗುಲು ಇಂಚನೆ ಅವರ ಮಲ್ತದ ಪರ್ಲೆ ಮಾತ್ರ ಒಂದು ಮಸ್ತ್ ಚಪ್ಪೆ ಅವರ ಬಲ್ಲಿ ಬೆಚ್ಚ ಉಪ್ಪುನಾಗನೆ ವಾವ್ ಮಸ್ತ್ ಲಾಯ್ಕ್ ಟೇಸ್ಟ್ಲ ಲಾಯ್ಕ್ ಹಾಕೊಂಡು ಬೆಲ್ಲ ಬೊಕ್ಕ ನೇಯ್ತ ಅಂಚ ಒಂದು ಗ್ಯಾಸ್ಟ್ರಿಕ್ಗ್ಲ ರಪ್ಪ ಬೇಗ ಬೇಗ ಒಂದು ಉಂತುಡು ಮಸ್ತ್ ಜಾಸ್ತಿ ಅಂಡವಲ್ಲ ಒಂತೆ ಟೈಮ್ ಗಿತನು ಇಜಿಡ ಒಂದು ಬೆಸ್ಟ್ ದಾಲ ಸೈಡ್ ಎಫೆಕ್ಟ್ ಲಜ್ಜಿ ಇಲ್ಲಡು ನಮ್ಮ 2-3 ವಸ್ತುಡೆ ನಮ್ಮ ಗ್ಯಾಸ್ಟ್ರಿಕ್ ಪ್ರಾಬ್ಲಮ್ ಕಮ್ಮಿ ಆಪುಡು ಮಾತ್ರೆಗಳ ಒಂದು ಉಪಯೋಗ ಆವುಂದೆನ್ನುವೆ ಹೆಲ್ಪ್ ಆವುಂದೆನ್ನುವೆ ಮಸ್ತ್ ಇಂಚನೆ ನಿಕುಲು ಒಂಜಿ ಗ್ಯಾಸ್ಟ್ರಿಕ್ ಆಂಡಂದ
ಮಲ್ತದು ಪರ್ಲೆ ಒಂಜಿ ರಡ್ಡ್ ಸರಿ ಪರ್ದು ತೂಲೆ ಒಂಜಿ ವೇಳೆ ಆಯ್ಜಿಂದಂಡ ಖಂಡಿತ ಮರ್ದಿಗೆ ಪೋಲೆ ವರ ಟ್ರೈ ಮನ್ಪುನ ಇತ್ತು ದಾಲ ನಮಕ್ ಮಸ್ತ್ ಖರ್ಚಿಲಜ್ಜಿ ಟೈಮ್ಲ ವೇಸ್ಟ್ ಇಜ್ಜಿ 10 ನಿಮಿಷ 15 ನಿಮಿಷಡು ನಮ್ಮ ಕಷಾಯ ರೆಡಿ ಆಪುಂಡು ಮಸ್ತ್ ಲಾಯ್ಕ್ ಆಪುಂಡು ತೂಲೆ ವರ ಟೇಸ್ಟ್ಲ ತೂಲೆ ಬೆಲ್ಲ ಪಾಂಡ ಮಸ್ತ್ ಲಾಯ್ಕ್ ಆಪುಂಡು. ವಾವ್ ಬೆಚ್ಚ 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 ಪರ್ಲೆ ಅದಾಗ ನಿಜವಾದಕ್ಕೆ ಲಾಯ್ಕ್ ಆಪುಂಡು ಮಸ್ತ್ ಮಸ್ತ್ ಸಿಮಾ ಬೆಚ್ಚ ಚಪ್ಪೆ ನಮಟದ ಡ್ಯೂವರ್ಚಿ ಏನೋ ಒಂದು ಗ್ಯಾಸ್ಟ್ರಿಕ್ದ ಕಷಾಯ ಮಸ್ತ್ ಜನಕ್ಕೆ ಹೆಲ್ಪ್ ಆವಡ್ ಯೂಸ್ ಆವಡ್ ಬೊಕ್ಕ ಒಂದು ಏನ ಗ್ಯಾಸ್ಟ್ರಿಕ್ದ ಕಷಾಯ ನಿಕಲಿಗೆ ಇಷ್ಟ ಒಂದೇನು ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮಲ್ಪುಲೆ ಏರ್ ಪೂರ ನನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ವಿಡಿಯೋ ತೂವೊಂದುಲ್ಲರಾಗುಲು ಪ್ಲೀಸ್ ಒಂದು ಸಬ್ಸ್ಕ್ರೈಬರ್ ಆಲೆ ಬೊಕ್ಕ ಸಪೋರ್ಟ್ ಮಲ್ಪುಲೆ ಇತ್ತೆ ಮಸ್ತ್ ಜನ ಸಪೋರ್ಟ್ ಮಲ್ತೊಂದುಲ್ಲರ ಇಂಕ್ ನಿಜವಾದ ಇಂಕ ಗುರ್ತಲ ಇಜ್ಜಿನಿಗಲ್ನ ಆಂಡಲ ಇಂಕ ಸಪೋರ್ಟ್ ಮಲ್ತೊಂದುಲ್ಲರು ಲೈಕ್ ಮಲ್ತೊಂದುಲ್ಲರು ಎನ್ನ ವೀಡಿಯೋಸ್ ಪೂರ ಬೊಕ್ಕ ಏರೆಗ್ ಪೂರ ತುಳು ಬರ್ಪು ಜಗುಲ್ಲ ಕನ್ನಡದ ಗುಲ್ಲ ಇಂಕ ಸಪೋರ್ಟ್ ಮಲ್ತೊಂದುಲ್ಲೆರ್ ಮಸ್ತ್ ಥ್ಯಾಂಕ್ಸ್ ನಿಗಲಿಗ್ ಇಂಚನೆ ಸಪೋರ್ಟ್ ಮಲ್ತೊಂದುಪ್ಪುಲೆ ಮಸ್ತ್ ಮಾತ ಯೂಟ್ಯೂಬರ್ನಗಳಿಗೆಲ್ಲ ಸಪೋರ್ಟ್ ಮನ್ಪುಲೆ ಇಂಕ ಮಾತ್ರ ಅತ್ತು ಪಾಪ ಮಸ್ತ್ ಜನ ಆ ಸೈಡ್ ಕಾತೊಂದುಪ್ಪೇರು ಪೂರ ಸಪೋರ್ಟ್ ಮಲ್ಪೇರು ಲೈಕ್ ಮನ್ಪೇರಂದು ಅಂಚನೆ ಮಾತ್ರೆಗ್ಲ ಒಂಜಿ ಲೈಕ್ ಕೊರ್ದು ಸಪೋರ್ಟ್ ಮಲ್ಪುಲೆ ಯೂಟ್ಯೂಬರ್ನಗಳಿಗ್ ಬೊಕ್ಕ ಮಸ್ತ್ ಕ್ಲೋಸ್ ಫ್ರೆಂಡ್ಸ್ನಗಳು ಮಸ್ತ್ ರಿಲೇಷನ್ದಾಗಲು ನಮ್ಮ ಒಂದು ಸಪೋರ್ಟ್ ಮಲ್ಪುಜಿರು ಅಕಲೆಗೆ ಒಂಜಿ ಪೋಡಿಗೆ ಪುಂಡು ಒಲ್ಲ ಬೇಗನೆ ಅಮ್ಮಗುಲು ಯೂಟ್ಯೂಬ್ ದೊಡ್ಡ ಬತ್ತದ ಮಸ್ತ್ ಮಲ್ಲಗುಲು ಆಪೇರು ಶ್ರೀಮಂತರು ಆಪೇರಂದು ಅಕಲ ಮನಸ್ಸುಡುಂಡು ಅಂಚ ಏರ್ಲ ನಮಕ್ ಸಪೋರ್ಟ್ ಮನ್ಪುಜಿರು ವೀಡಿಯೋಸ್ ತೂಪೇರು ಅಡಿಗೆ ಬುಡ್ಪೇರು ಅಂಚ ಏರ್ ಗುರ್ತ ಇಜ್ಜಿ ಅಗುಲೇ ನಿಜವಾದ ಸಪೋರ್ಟ್ ಮಲ್ಪುನು ದೂರದಗುಲು ಮಸ್ತ್ ಎಡ್ಡೆ ಮಲ್ಪಡಾಕಲಿಂದಿವಿರು ಇಂಚನೆ ಇಂಕ ದಮ್ಮಟ ಇಂಚ ಸಪೋರ್ಟ್ ಮಲ್ತೊಂದುಲ್ಲರ ಎನ್ನ ವೀಡಿಯೋಸ್ಗು ಮಾತಿರ್ಲ ವೀಡಿಯೋಸ್ ಸಪೋರ್ಟ್ ಮನ್ಪ್ಲೆ ಬೊಕ ಉಂದೆಕ್ ಎನ್ನ ಕಷಾಯ ನಿಕಲಿಗೆ ಇಷ್ಟ ಆನಂದಂಡ ಕೂಡ ಪೊಸತ್ ಕೂಡ ಒಂಜಿ ಟಿಪ್ಸ್ ಅತ್ತೆಡ ಒಂಜಿ ಮನೆ ಮದ್ದು ಇಜ್ಜಿಡ ಒಂಜಿ ದಾದಾಂಡಲ ರೆಸಿಪಿ ಕುಡೋರ ಬರ್ಪೆ ನಿಗುಲು ಖಂಡಿತ ಎಂಕ್ ಸಪೋರ್ಟ್ ಮಲ್ಪೋರ ನೆನಪಿ ಬಾಯ್.